ಮಸ್ತ್ ಖುಷಿ ಆತಂಡ ಅಜ್ಜಿಗಿಲ್ಲ ಪುಳ್ಳಿಗಿಲ್ಲ. ಅಜ್ಜಿ ಅಲ್ಲ ನಾನು. ಯಾರ ಮನೆಗೆ ಬಂದದ್ದು? ದೊಡ್ಡ ಮನೆಗಲ್ಲ, ನಮ್ಮ ಮನೆಗೆ ಬಂದಿದ್ದು. ನಮ್ಮ ಮನೆ ಸರಿ, ಯಾರಿಗೆ ಬೊಗಳುದು ನೀನು? ಯಾರಿಗೂ ಬೊಗಳುನ? ಜಾಕಿಗ? ಪಾಪ ಜಾಕಿ ಪಾಪ. ಮೂಲಾಯಿಗೆ ಮಸ್ತ್ ಖುಷಿ ಆತುಂಡು. ಗೊಬ್ಬರಿಗೆ ಮಸ್ತ್ ಜಾಗಲ ಉಂಡು ಮೂಲ ಸಿಟ್ಔಟ್ ಅಂಚ ಗೊಬ್ಬರಿಗೆ ಮಸ್ತ್ ಖುಷಿ ಉಂಟುಂಡು ಆಯ್ತು. ಹರೇ ಕೃಷ್ಣ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಚಾನಲ್. ಇನಿ ಇಂಕುಲು ಕುಂಬ್ಳೆಡುಲ್ಲ ಕುಂಬ್ಳೆಡ್ದು ವಿಡಿಯೋ ಮಲ್ತೊಂದುಲ್ಲ. ಕಾಂಡೆ ಬೇಗ ಬತ್ತದು ಇಂಕುಲು ಇತ್ತೆ ಕುಂಬ್ಳೆಗ್ ರೀಚ್ ಆಂಡ್ ರೀಚ್ ಆಯ. ಎಂಕ್ಲೆಗ್ ವಿನೀಶ್ಗ್ ರಜೆ ಸಿಕ್ಕಿತು ಮಸ್ತ್ ದಿನ ಅಂಡ್ ನವರಾತ್ರಿ ಪೂರ ಕಳಿಂಡು, ದಸರಾ ಪೂರ ಕಳಿಂಡು ಇತ್ತೆ ಚೂರು ಫ್ರೀ ಉಂಡು ಅಂಚಿಂಚಿ ಪೋವರೆಗ್. ಅಂಚ ಇಂಕುಲು ಫಸ್ಟ್ ಇಂಕುಲು ಕುಂಬ್ಳೆಗ್ ಬೈತ. ನನ್ನ ದಿನ ಉಂಡು ಇನ್ನ ರಜೆ ಮುಗಿಯರೆಗ್ ಗೊತ್ತಿಜ್ಜ. ಇನಿ ಆಯ್ತು ಫಿಫ್ತ್ 6th 7th ಇನ್ನು ನಾನು ಮೂಜೆ ದಿನ ಇಪ್ಪುಣ ಆತ. ಮೂಜೆ ದಿನ ಉಂಡು. ಅಂಚ ಎಂಕುಲು ಕುಂಬ್ಳೆಗ್ ಬೈದ. ಕುಂಬ್ಳೆಗ್ ಏರ್ನೊಟ್ಟಿಗೆ ಬೈದ. ನಮ್ಮ ಇರುವೇರೆ ಹತ್ತು ವಿಷು ಬರ್ತಾರ ವಿಷು ಇದ್ದಿ ಚೆರಿ ಉಂಡು. ಚೆರಿನೊಟ್ಟಿಗೆ ಬೈದ ಎಂಕುಲು. ಸೊ ಅಯ್ಯನೋ ಪತೊಂತು ಬಸ್ಸಡ್ ಬೈದ ಎಂಕುಲು. ಸೊ ಬಸ್ಸಡ್ ಒಂಜಿ ರಾಮಾಯಣನೇ ರಾಮಾಯಣ ಎಂಚ ಎತ್ತುಂಡು ಮಾರ ಎಕ್ಸ್ಪೀರಿಯನ್ಸ್. ಫಸ್ಟ್ ಟೈಮ್ ನಮ್ಮ ಆರ್ಯನೆಲ್ಲ ಒಳ್ತೊಂದು ಬತ್ತಜ್ಜಿ ಕಿಂಜೈಪುನಾಗ ಚೆರಿನ ಒಳ್ತೊಂದು ಬತ್ತ. ಅಂಚ ಎಂಕುಲು ಕುಂಬ್ಳೆಗೆ ರೀಚ್ ಆಯ. ಚೆರಿ ಗೊಬ್ಬೊಂತುಲ್ಲೆ. ಚೆರಿ ಅಜ್ಜಿ ಜೊತೆ ಬ್ಯುಸಿ, ಅಜ್ಜಿನೊಟ್ಟಿಗೆ ಫುಲ್ ಬ್ಯುಸಿ ಚೆರಿ. ಅಂಚ ಎಂಕುಲು ಇತ್ತೆ ಇರುವೆರೆ ಪಾತೆರ ಅಂತುಳ್ಳ. ಸೊಬಲೆ ಅಮ್ಮ ಜದನ ಅಟಿಲ್ ಮಲ್ತೊಂದುಲ್ಲೆರು. ಸೊ ದಾದ ಪಂಟ್ ತೂಕ ಬಲೆ. ಸೊ ಚೆರಿ ಬತ್ನ ಮಾರೆ. ನಮ್ಮ ಮುಲ್ಪ ಒಂಜಿ ನಾಯಿ ಉಂಡು, ನಿಂಕ್ಲೆ ಗೊತ್ತುಂಡತ್ತೆ ಜಾಕಿ ಪಂಟ್. ಆಯ್ ಪಾಪ ಫುಲ್ ಸೈಲೆಂಟ್ ಆದು ಪೋತೆ. ಜಾಕಿ ಹಾಯ್ ಜಾಕಿ. ಮೂಲು ಅಮ್ಮನ ಅಡಿಗೆ ಅಂತುಂಡು, ಅಟ್ಟಿಲ ಅಂತುಂಡು. ದಾದೆ ಸ್ಪೆಷಲ್ ಇನಿ ಇವತ್ತು ಹೋಳಿಗೆ ಮಾಡ್ತಿದ್ದೀನಿ. ಹೋಳಿಗೆ? ಹೌದು. ಪೊಕ್ಕಡೆ ಪಣ್ಣು ಅಪರೂಪಕ್ಕೆ ಅಂದೆ ಹೋಳಿಗೆ ಒಳ್ಳುಂಡು ತೂಕ ಮಾಡಲಿಲ್ಲ, ಮಾಡಬೇಕಷ್ಟೆ. ಪೊಕ್ಕಡೆ ಇತ್ತು. ದಾದೆ ಸ್ಪೆಷಲ್ ತೊಚ್ಪಾಲೆ ತೋರಿಸಿ ಅದನ್ನು ತೆಗೆದು. ಎಂತಾಗಿದೆ? ಒಂದು ಸಾಂಬಾರು ಹೌದಾದ ಸಾಂಬಾರು. ಅದು ಒಂದು ತಂಬುಳಿ ಮಾಡುವ ಅಂತ. ತಂಬುಳಿಗೆ ಸಾಂಬಾರು, ತಂಬುಳಿ, ಅನ್ನ, ಬೊಕ್ಕ ಆತೆ ಅಷ್ಟೇ. ಮತ್ತೆಗರೆ ಜಾದನ ಸ್ಪೆಷಲ್ ಉಂಡು ಒಂಚಂಡ. ದಾದವಿನ್ನ ಈ ಬತ್ತು ಕುಳ್ತ್ನ ಬಲ್ಲಿ ಈ ಗೊಬ್ಬೊಡು ಚೆರಿಯೊಟ್ಟಿಗೆ ಬೊಕ್ಕ ಜಾಯಿಗ ಒಳ್ತೊಂದು ಬತ್ನ
ಏನ್ ಗೊಬ್ಬ ಅಂತ ಇತ್ತೆ ನಿಂಕುಲು ಆಯ್ನ ಅಮ್ಮ ನಿಂಕುಲು ಜಾಸ್ತಿ ಗೊಬ್ಬಡು ಎಂಕ ಅಂದ್ ಏನ್ ಆಯನೊಟ್ಟಿಗೆ ಇತ್ತೆ ಇತ್ತೆ ಮುಟ್ಟ ಅಚ್ಚ ವಿಡಿಯೋ ಇತ್ತೆ ವಿಡಿಯೋ ಮಾಡ್ತಂದುಲ್ಲೆ ಇದಾಯ್ಕ್ ಪಂಡ ಆಯ್ ಅಜ್ಜಿ ಒಟ್ಟಿಗೂ ಗೊಬ್ಬ ಅಂತುಲ್ಲೆ ಇಟ್ಟು ಬೋಲ್ತು ಇತ್ನ ಏನು ನಿಂಕುಲು ಪಣ್ಣ ಸುಸ್ತಾನು ಪಣ್ಣ ಐಕೆ ಕುಳ್ತನೋ ಪಣ್ಣು ಈ ಪೊಕ್ಕಡೆ ಪೊಕ್ಕಡೆ ಪಣ್ಣು వచ్చి ಚೆರಿ ಚೆರಿಗೆ ಗುರ್ತಾದದ್ ನೋಡು ಚೆರಿ ಈಗ ಯಾರೊಟ್ಟಿಗೆ ಬೇಕಿದ್ರು ಹೋಗ್ತಾನೆ ಅವನು ಭಾರಿ ಖುಷಿ ಆಗಿದೆ ಅಲ್ಲ ಅವನಿಗೆ ಭಾರಿ ಖುಷಿ ಆತುಂಡು ನಿಂಕ್ ಅಂದ ನಿಂಗೆ ಖುಷಿ ಆತ್ನಾ ಖುಷಿ ಅಂದ ನಿಂಕ್ ಹಾ ಕಚ್ಚದು ನೋಡು ಅವನು ಕಚ್ಚದು ನೋಡು ಹೋಗು ದೊಡ್ಡನ ಹತ್ರ ಹೋಗು ಕಚ್ಚುತ್ತೆ ಇದು ಕಚ್ಚು ಮರಿ ಇದು ಹಲ್ಲು ನೋಡಿ ಹಲ್ಲು ಬರ್ತಾ ಉಂಟು ಹಲ್ಲು ಬಂದಿದೆ ಅದಕ್ಕೆ ನೋಡಿ ಕಚ್ಚುದು ಅವನಿಗೆ ಎಷ್ಟು ಆಟ ಸಾಮಾನಿದ್ರು ನನ್ನ ಕೈಯೇ ಬೇಕು ಚೀಕು ಯಾರ ಮನೆಗೆ ಬಂದದ್ದು ದೊಡ್ಡ ಮನೆ ಬೆಲ್ಲ ನಮ್ಮ ಮನೆಗೆ ಬಂದಿದ್ದು ನಮ್ಮ ಮನೆಗೆ ಮಸ್ತ್ ಖುಷಿ ಆತಂಡು ಅಜ್ಜಿಗಿಲ್ಲ ಪುಳ್ಳಿಗಿಲ್ಲ ಅಜ್ಜಿ ಅಲ್ಲ ನಾನು ಅಜ್ಜಿ ಅಲ್ಲ ನೀನು ನನ್ನ ಅಜ್ಜಿ ಅಂತ ನಾನು ಇನ್ನಜ್ಜಿ ಅಲ್ಲ ಇನ್ನಜ್ಜಿ ಯಾರ ನಂಗೆ ಗೊತ್ತಾ ಬಾಡಿಗೆ ಅಜ್ಜಿಯಾ ಫಸ್ಟಿಗೂ ಎಂಚ ಬೊಬ್ಬೆ ಪಾಡು ಅಂತಿತ್ತೆ ಬಸ್ಸಿಡು ಪೂರ ಕುಲ ಎಣ್ಣನೆ ತೂಪುನ ಆಯ್ ಬೊಬ್ಬೆ ಪಾಡು ಅಂತಿತ್ತೆ ಇಂಕಪ್ಪಗೆ ನಾಚಿಗೆ ಅವಂತಿತ್ತಂಡು ಬಟ್ ಬೊಕ್ಕ ಸೈಲೆಂಟ್ ಆತೆ ಆಯ್ ನಿದ್ರೆ ಅಂತ ಉಂಟು ಸೊ ಮ್ಯಾನೇಜ್ ಅಂತೆ ಸ್ಟಾರ್ಟಿಂಗ್ ಒಂಜಿ ಬೊಬ್ಬೆ ಪಾಡ್ದ The next day. ಜೋರಾಗಿದ್ದಾನೆ ಅವನು ತುಳು ಇಂಚಿನ ಕತೆ ಮಾರೆ ಆಯ್ನ ಮೂವತ್ನಕ್ಕೆ ಪೂರಕ್ಕೆಲ್ಲ ಬೊಗಲಂತಿಲ್ಲ ಮಾರೆ ಪೂರಕ್ಕೆಲ್ಲ ಬೊಗಲು ಅಂತಿಲ್ಲ ಆ್ಯಕ್ಚುಲಿ ನಮ್ಮ ಓಲ್ಡ್ ಬೈದ ಗೊತ್ತಂದೆ ನಮ್ಮ ಕುಂಬ್ಳೇಡು ಕುಂಬ್ಳೇಡು ಇನ್ನು ಅಮ್ಮನ ಇಲ್ಲಾಗ ಪೋತು ರಿಟರ್ನ್ ಬರುವಂತಿಲ್ಲ ಸೊ ಏನು ಮೆಲ್ಲ ಪಾತ್ರ ಅಂತುಳ್ಳೆ ದಾಯಕ್ ಪಂಡ ಏನು ಸ್ಟೇಷನ್ ಉಳ್ಳೆ ರೈಲ್ವೆ ಸ್ಟೇಷನ್ ಉಳ್ಳೆ ಪೂರ ಕುಳ್ಳೆಗ್ಲ ಬೊಬ್ಬೆ ಪಾಡು ಅಂತುಳ್ಳೆ ಅಯ್ಯೋ ಬೊಗಲು ಅಂತೆ ಉಳ್ಳೆ ಇತ್ತೆ ಜನಕ್ಕೂ ಬರೋಂತುಳ್ಳೆರು ನಮ್ಮನೆ ಫಸ್ಟ್ ಬರ್ತಾಗ ಏರ್ಲ ಇತ್ತರಿಯರು ದಾಯಕ್ ಇತ್ತಿಜೇರು ನಮ್ಮ ಊಳು ರೈಲ್ವೆ ಸ್ಟೇಷನ್ಗೆ ಫಸ್ಟ್ ಬರೋಂತಿಲ್ಲ ಐ ಮೀನ್ ಏನು ಫಸ್ಟ್ ಟೈಮ್ ಅತ್ತು ಪೂರಕ್ಕುಳ್ಳ ಬರ್ಪುನ ದುಂಬು ಎಂಕುಲ್ ಬತ್ತ ಅಂಚ ಅವಾಗ ಖಾಲಿ ಇತ್ತಂಡು ಇತ್ತೆ ಪೂರಕ್ಕುಳ್ಳ ಬರೋಂತೆ ಉಳ್ಳೇರು ಬತ್ತಿನ ಜನಕ್ಕುಳ್ಳೆಗ್ಲು ಪೂರಕ್ಕುಳ್ಳೆಗ್ಲ ಬೊಗಳಂತುಳ್ಳೆ ಆಯೆ ಸೊ ಎಂಕು ನಾಚಿಕೆ ಅವಂತುಂಡು ಚೂರು ಎಂಚ ಮ್ಯಾನೇಜ್ ಅಂಪುಣ ಮಾರೆ ಐಗ್ ನೀರು ಕೊಳ್ತೆ ಐಗ್ ಟಾಯ್ ಕೊಳ್ತೆ ಐಗ್ ಪೆಡಿಗ್ರಿ ಪಾಡ್ತೆ ಫ್ರೀ ಬರ್ತಾರೆ ಒಂದು ಬಾಕ್ಸ್ಡ್ ಒಂದು ಬಾಕ್ಸ್ಡ್ ಪಾಡ್ತು ಕೊನಾರ್ತ್ನ ಕಂತಿನ ಸಾರಿ ಮೂಳು ಬರ್ತತ್ತು ಮೂಳು ಆಯೆ ಬಾಕ್ಸೈಡು ಬೊಬ್ಬೆನೇ ಪಾಡು ಅಂತಿತ್ತು ಅಂಚೆ ಇಂಕುಲು ಆಯೆನ ಪಿದಿ
ಇತ್ತೆ ತೂಲೆ ಪೂರಕ್ಕೆ ಚೀಸ್ ಬರೋದಿಲ್ಲ. ಇತ್ತೆ ಎನ್ನ ಪಿದಿ ಎನ್ನ ಬ್ಯಾಕ್ ಸೈಡ್ ಒಂಜಿ ಜನ ಉಳ್ಳೇನು ಅಕುಲು ಬತ್ತತ್ತು ಓ ಬ್ರೀಡ್ ಆಯ್ನ ಫೋಟೋ ಪೂರಾಗೆ ತಂದ್ಕೋತೇರು. ಅಕುಲೆ ಅತ್ತೆ ಅಕುಲೆ ಅತ್ತೆ ಯೋಕಲ್ಲ ಅಕುಲೆ ಅತ್ತೆ ನಿಂಕೇನೋ ಪಿರಪ್ಪ ಕುಲ್ಡೇರು ಕಾರ್ದು ವಿತ್ ಕಾರ್ ಬಾರ್ತೆ ಬ್ರೌನ್ ಕಲರ್ ಶರ್ಟ್ ಪಾಡ್ತಿರತ್ತ ಅಕುಲು ಶಿಬ್ಸು ಒಂದು ಶಿಬ್ಸು ಅತ್ತೆ ಏನು ಫೋಟೋಗೆ ಪೋಯೆ ಪಂತ ಒಂಜಿ ಫೋಟೋ ಎಲ್ಲ ಎಂತ ಫೋಟೋಲ ದೆತ್ತದೇರು ಇತ್ತೆ ಟ್ರೈನ್ ಬರ್ರೆಗಂಡು ಇತ್ತೆ ಟ್ರೈನಡ್ ದಾದ ಮಲ್ಪೆ ಗೊತ್ತಿಜ್ಜಿ ಬನ್ನಗ ಮಂಗಳೂರು ಮುಟ್ಟ ವಿಶು ಬಿಡ್ತೇರು ಬೊಕ್ಕ ಮಂಗಳೂರು ತು ಕುಂಬ್ಳೆ ಮುಟ್ಟ ಬಸ್ಸಡ್ ಬತ್ನ. ಸೊ ಬಸ್ ಬೈದ ಬಸ್ಸಡ್ ಆತು ಗೊತ್ತಾತಿಜ್ಜಿ ಫಸ್ಟಿಗೂ ಒಬ್ಬೆ ಪಾಡೊಂತೆ ಇತ್ತೆ ಬೊಕ್ಕ ಆಯ್ ಸೈಲೆಂಟ್ ಆದು ಕುಳ್ದೆ ಸೈಲೆಂಟ್ ಆದು ಕುಳ್ದೆ ಬೊಕ್ಕ ಆಯ್ ನಿದ್ರೆಲ್ಲ ಮಲ್ತೆ. ಸೊ ಬನ್ನಗ ಆತು ಗೊತ್ತಾತಿಜ್ಜಿ ಇತ್ತೆ ಪೋನಗ ತೂಡು ದಾದ ಮಲ್ಪೆ ಪಂತು ಇಜಿಲೆ ಬೇಗ ದೀಲೆ ಅವಸರ ಅಂದ ಎಂಕೆನ ಟ್ರೈನ್ ಅಲ್ತಿರ್ತಿ ಬರೋಂಟುಂಡು ಮೊಕ್ಕಲು ಮೂರು ಪ್ಯಾಕಿಂಗ್ ಮಾಡ್ತಿರ್ತಿಲ್ಲ ಸಾಕಲ್ಲ ಬರ್ತಿದ್ದು. ಸೊ ಬಾಯ್ ಕುಂಬ್ಲಾ. ಕುಂಬ್ಲಾ ಬಾಯ್ ನನ್ನ ಏಪ ಬರ್ರಿಗೂ ಗೊತ್ತಿಜ್ಜಿ ಟ್ರೈನಿಗೆ ನಿತ್ತೋತ ಮತ್ತೆ ಬಿದ್ದಾಡೊಂದುಂಡು ಟ್ರೈನ. ಚೇರಿ ನನಲ ಡಬ್ಬಿಡೆ ಶುರು ಅನ್ಬೇಕು ಅಂಚೆ ಎನ್ನಿತ್ತು ಕುಳಿತಾರೆ. ಹೊಸತ್ ಎಕ್ಸ್ಪೀರಿಯನ್ಸ್ ಆಯನಲ್ಲ ಎಂಕಲ್ನಲ್ಲ ಉಂಬೆತೋಲೆ ಪಿದಿ ಸೂಪುನ ಪೂರ ಕುಲ್ನಾಲ ಮರ್ಯಾದೆಗೆ ತೊಂತುಲ್ಲೆ ಪೂರ ಮರ್ಯಾದೆಗೆ ತೊಂತುಲ್ಲೆ. ಹೋಗ್ಬೇಡ ಎಲ್ಲಿಗೆ ಹೋಗುದು? ಆಯ್ತುಲೆ ಮಂಗೆ ಒಂಜಿ ಮಂಗೆ ಉಂಡು ಮಿತ್ತು ಒಂಜಿ ಮಂಗೆ ಮಿತ್ತು ಹಾರಿ ಕುತ್ಕೊಂಡಾಗಿದೆ. ಕಾಫಿ ಬೇಕು ಕಾಫಿ ಓಡಿತ್ತು ಕಾಫಿ ಬೆಚ್ಚಿ ಇನ್ನಡು ಕರ್ತು ಬಟ್ನ ಸೌಂಡ್ ಕೇಳಲ್ಲ. ಸೌಂಡ್ ಸೇಫ್ಟಿ ಉಂಟು ದತ್ತಿ ಪತ ಉಂಟೆ ಆಯನ ಏನೊಂಜಿ ಶಿಡ್ಸು ಅದು ರೈಲ್ವೆ ಸ್ಟೇಷನ್ ಮುಟ್ಟುಂಡು ಬಲೆ ಪಿದಾಡ್ದ ಅವನಿಗೆ ಈಗ ಮಲ್ಕೊಳ್ತಾ ಇದ್ದಾನೆ.
ಮಾಡಿಸ್ಬೋದು. ಹಾಂ